ನಮಸ್ಕಾರ. ಯಾನ್ ನಿಖಿಲ್ ನಮೋಕೆದ ತುಳುವ ಬಳ್ಳಿ ದಯಾನಂದ ಕತ್ತಲ್ ಸಾರ್ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರೆ ಬಂದುಳೆ ಒಂದು 2021 ಇಸವಿ 22 ಇಸವಿವರೆ ಮುಟ್ಟುಗುಲ ಕರ್ನಾಟಕ ಸರ್ಕಾರ ಮಾತ್ರತ್ ನಮ್ಮ ದೇಶದಾದ್ಯಂತ ಜನಗಣತಿ ನಡಪಡು ಜನಕುಲ ಲೆಕ್ಕಾಚಾರ ಪಂಡ ಆ ಪ್ರಾದೇಶಿಕ ಭಾಷೆಗನುಸಾರವಾದ ಜನಗಣತಿ ನಡಪನಂಚುತ್ತನ ಸಂದರ್ಭಡು ನಮ್ಮ ಅಪ್ಪೆ ಭಾಷೆ ಓವು ಪಂಡದು ನಂಗೆ ಟಿಕ್ ಮಲ್ಪರೆ ಅವಕಾಶ ಉಂಡು. ನಮ್ಮಡೆ ಬನ್ನಗ ನಮ್ಮ ಅಪ್ಪೆ ಭಾಷೆ ತುಳು ಲಿಪಿಯಿಂದ ನಮ್ಮ ಟಿಕ್ ಮಲ್ಪುಗ ತನ್ಮುಖೇನ ಆ ತುಳು ಅಪ್ಪೆಗೆ ಮಲ್ಲ ಕೊಡುಗೆ ನಮ್ಮ ಕೊರಕ ಬಂದುಡೆ ವಿಶ್ವದಾದ್ಯಂತ ಸಾಧಾರಣ 2.5 ಕೋಟಿ ಜನಸಂಖ್ಯೆ ತುಳುವೆರ ನಮ್ಮುಳ್ಳ ಪರಡದುಳ್ಳ ನಮ್ಮ ಬೇತೆ ರಾಜ್ಯಡು ಕೊಂಡ ಆಯಾಯ ರಾಜ್ಯದ ಭಾಷೆದ ಕುಲು ಬತ್ತದ ಆಯಾಯ ಭಾಷೆയുടെ ಬತ್ತದ ನಿಗಳ ಕೇಣ ಬೇರೆ ಅಪಗ ಆ ಭಾಷೆನೇ ಮಾತೃಭಾಷೆ ಅಂತ ನಿಕಲ್ ಟಿಕ್ ಬಾಡಡೆ ತುಳುನಾಡಂಚನೆ ಈ ನಲಟ ಆಡಳಿತ ಭಾಷೆದ ನಿಗಳ ಪಾತಿರಿಯರೆ ಯಾರು ಆ ಸಂದರ್ಭಡು ನಿಖಲ್ನ ಅಪ್ಪೆ ಭಾಷೆ ತುಳು ಪಂಡದೆ ಟಿಕ್ ಬಾಡ್ಲೆ ಅಕಲು ಹೊರ ಪಾಡ್ದಿತ್ತೆಲ್ಲ ಅಕಲ ಕಟ್ಟಿದ ದೆತ್ತೊಂದು ನಿಕಲು ಕೂಡ ಅವೇನ ಪರಿಶೀಲನೆ ಮಲ್ತದೆ ನಿಕಲು ತುಳುಂದು ಟಿಕ್ ಬಾಡು ಆಯ್ತ ಬಗ್ಗೆ ಗಮನ ಕೊರಡು ಬಂದುಳೆ ನೆನಪುದಿಲೆ ನಮ್ಮ ಅಪ್ಪೆ ಭಾಷೆ ಅವು ತುಳು ಭಾಷೆ ನಮ್ಮ ಎದೆ ತಟ್ಟದ ಬನಡು ಯಾನು ತುಳುವೆ ಎನ್ನಪ್ಪೆ ತುಳುವಪ್ಪೆ ತುಳು ಅಧಿಕೃತ ರಾಜ್ಯ ಭಾಷೆ ಆವಡು ಅವು ಎನ್ಮನೆ ಪರಿಚಯದಗೂ ಸೇರುಡು ನೆಕ್ ಮಾತ ನಿಗುಲು ಸರಿಯಾದ ಜನಗಣತಿಯ ಸಂದರ್ಭಡು ನಿಗಲ ಅಪ್ಪೆ ಭಾಷೆ ತುಳು ಪಂಡದ ಟಿಕ್ ಮಲ್ಪಡು ಐತೊಟ್ಟಿಗೆ ಯಾನ ಮುಸಲ್ಮಾನ ಸಮುದಾಯದ ಐತ ಬ್ಯಾರಿ ಸಮುದಾಯದ ಕಳ್ಳ ಕೈ ಮುಗಿದು ನೆಟ್ಟೊನ್ಬೆ ನಿಖಿಲೆಗೆ ಅವನು ಬ್ಯಾರಿ ಪಣಪನಂಚುತ್ತಲ ಕಾಲಂ ಇಜ್ಜಿ ಬಾಕಿ ಭಾಷೆದ ಕಾಲಂ ಇಪ್ಪುನು ಅಂಚ ನಡೆದವರ ತುಳುಕೆ ಪ್ರಣೀತ ಆಯಿನಂಚುತ್ತನ ಬ್ಯಾರಿ ಭಾಷೆ ಆಯಿ ನಡೆದವರ ನಿಖುಲು ನಿಖಲ ಅಪ್ಪೆ ಭಾಷೆ ಅವಳು ತುಳು ಪಣದ ಟಿಕ್ ಮಲ್ತದೆ ನಿಖಲು ಈ ನೆಲದ ನುಪ್ಪು ನೀರದ ಋಣನ ಈ ಮುಖೇನ ಬೂಟೋಡು ಬಣದ ನಿಗಲ ಕೈ ಮುಗಿದ ಕೇಂಡೊಂಡ್ಬೆ ಅಂಚನೆ ಕೊಂಕಣಿಗೆಲ್ಲ ವಿನಂತಿ ಮಲ್ತೊಣ್ಣು ನಿಗಲೆ ಗೋವಾಡ ರಾಜ್ಯ ಭಾಷೆ ಆತಂಡ ಅಧಿಕೃತ ರಾಜ್ಯ ಭಾಷೆ ಆತಂಡ ಐತೊಟ್ಟಿಗೆ ಎನ್ಮನೆ ಪರಿಚಯದಗೂ ಸೇರಿದಂಡ ಕೊಂಕಣಿ ಈ ನೆಲಟ್ ಪುಟದು ಬಳತನ ನಿಖಲು ಆಯಿನಾತ ನಿಗಲ ಮಾತೃಭಾಷೆ ತುಳುಂದು ಪಾಡಿಯರಡ ಎಡ್ಡೆ ಒಂಜಿ ವೇಳೆ ಅನಿವಾರ್ಯ ಅಂದಂಡ ನಿಗಲ ರಡ್ಡನೆ ಭಾಷೆ ತುಳುಂದಾಂಡ ನಿಘಂಟು ಮಲ್ಪುಲೆ ಈ ನೆಲದ ಕುಡುಬಿ ಅತ್ತಂಡ ಬೇತೆ ಬೇತೆ ಜನಾಂಗದ ಕುಲು ನಿಖುಲ್ಲ ಅಪ್ಪೆ ಭಾಷೆ ತುಳುಂದು ಪಾಡ್ಲೆ ದಯಮಲ್ತದ ಬೆರಣರಾದಿಪು ಜೈನರಾದಿಪು ಮುಗುಲ್ ಪೂರ ನಿಗಲ ಮಾತೃ ಭಾಷೆ ತುಳು ದಯಮಲ್ತದ ಈ ತುಳುವನ್ನಟಿ ಏರ್ಪುರ ಬದುಕೊಂದುಳ್ಳರ ನಿಗುಲು ಖಂಡಿತವಾದ ಅಪ್ಪೆ ಭಾಷೆ ತುಳುಂದು ನಿಗುಲು ಟಿಕ್ ಪಾಡ್ದು ತನ್ನ ಮುಖೇನ ತುಳುವಪ್ಪೆಗೆ ಮಲ್ಲ ಕೊಡುಗೆ ಕೊರ್ಲೆ ಎಂದು ಈ ಮುಖೇನ ನಟ್ಟೊಂಡ್ಬೆ ನೆನಪುದಿಲೆ 2021 ಜನಗಣತಿದ ವರ್ಷ ನಿಖಲ್ ನಡೆ ಬನ್ನಗ ನಿಖಲ್ ಅಪ್ಪೆ ಭಾಷೆ ತುಳು ಪಣದ ಟಿಕ್ ಮಲ್ಪಡು ಸೊಲ್ಮೆ.